ನಿಗುನ್ ಮಾತ ತೂವೊಲಿ ನಮ ಇತ್ತ ಮಾಳ ಫಾಲ್ಸ್ ಅಲ್ಪ ರೀಚ್ ಆತ. ಸೊ ನಾನೆಲ್ಲ ಮಿತ್ತು ಪೂರ ಮಸ್ತ್ ಉಂಡು. ಸೊ ಸ್ಟೇ ಲಾಸ್ಟ್ ಮುಟ್ಟ ತುಲ್ಲೆ ಫಸ್ಟ್ ಫೋನ್ ಆಗನೆ ನಮಕ್ ಬಿನ್ನೇರ್ ತಿಕ್ಕೆರ್ ಉಂಬೂರು. ನಮಸ್ಕಾರ ಮಾತಿರ್ಲ ನಮ ಇನಿಲ್ಲ ಮಾಡದ ಫಾಲ್ಸ್ ಟೂವೊಲಿ ನಿಗುಲ್ ಮಾತ ಮಿನ್ನಟ್ಟು. ಸೊ ನಿಗುಲ್ ಎನ್ನರಿಚ್ಚಿ ನಮ್ಮ ಏತ್ ಬಂಗಡ್ ಮುಲ್ಪ ಬೈದ ಅಂದು ಉಂಬುರ್ದ ಪೆಟ್ಟು ದಿನೊಂದು ಬೈದ ವ್ಯೂ ಮಾತ ತೂವಲಿ ಸೂಪರ್ ಆದುಂಡು. ಓಲು ಪೋಯಿನಂದು ನಮ್ಮ ಫುಲ್ ಪನ್ಪೆ ಲಾಸ್ಟ್ ಮೂಟ ತೂಲೆ ವೀಡಿಯೋ ಮೂಲ್ ತೂಲೆ ಪಿರಟ್ ಅಬತಾರ ಕುಟ್ಟೊಂದುಲ್ಲೇರು ಮುಗುದೊಡ್ ಜನ ಇಪ್ಪಡಿ ಯಾನೆ ಪನ್ನೋಡ್ ವಾರ ಹೋಗಲೆ ಗಾದ ಪನ್ನೋಡ ಬರ್ನಕ ಮಸ್ತ್ ಜಾಗೃತಿ ಎಡ್ಬಲೆ ಸುಣ್ಣಪ್ಪ ತುಂಬಲೆ ನೀ ಗುಲಾಬ ದಯಪಣ್ಣ ಮುಲ್ಪ ಮಸ್ತ್ ಉಂಗುರ್ದ ಪೆಟ್ಟು ಮಾತ ಉಂಡು. ಸೊ ಎಂಕ ರೆಡ್ ಚುಚ್ಚಿಂಡು ಯಾನ್ ಮಸ್ತ್ ಧೈರ್ಯ ರೆಡ್ ಬೈದರನ್ ಮೇರ್ ಪನ್ಪೆರಿಗೆ ಏಕ್ ಮಂಗಡ್ ಬೈದ ನಮ್ಮ ಕೇನುಜಿ ಮಾರ್ಯಾರ ಜೋರ್ ಸುಣ್ಣ ಬತ್ತೊಂಬಲೆ ಮೇರ್ ಅಣ್ಣಗ ರಡ್ಡು ತಾಗ್ತಿಂದ ಯಾರು ಬುಲ್ತೇರ ಯಾನ್ ಅನ್ಸತ್ತ ಹೇಳ್ರಿ ಸುಳ್ಳು ಹೇಳಕ್ ಹೋಗ್ಬೇಡಿ ಯಾರ ರಡ್ಡು ಧೈರ್ಯ ಜೆತ್ತೆ ಅಲ್ಪ ಇಸಿ ಅಲ್ಪ ಪೋಸ್ಟ್ ಬರ್ಪೇರು ಇಪ್ಪಾಡು ಬಿಡ್ಲೆ ಇಗ್ನೋರ್ ಮಲ್ಪೊಡ್ಚಿ ತೂಲೆ ಏಟ್ ಕನ್ಸಿಸ್ಟೆನ್ಸಿ ಮ್ಯಾಟರ್ ಗೊತ್ತಾಂಡ. ವಿಡಿಯೋ ಕ್ಲಿಯರ್ ಆದಿ ಅಂತ ಪಾತಿರ್ತಿದ್ದೆ ಬಟ್ ಅವು ಕ್ಲಿಯರ್ ಏನೊಂದಿತ್ತು ಚಿತಾಯ್ಕೊಂಡು ಮೈಕ್ರೋಫೋನ್ ಕನ್ನದಿತ್ತು ಬಕ್ಕ ನೀರ್ದು ಸೌಂಡ್ ಜಾಸ್ತಿ ಇತ್ತುಂಡು. ಸೊ ನಮ್ಮ ಮುಲ್ತುಡ್ದು ಮಿತ್ತುಡ್ದು ಇಂಚ ತಿರ್ತು ಬೈದೀನಿ. ಸೊ ನಾನು ಕೂಡ ಆತನ ಇಂಕಲಿಗೆ ಮಿತ್ತು ಪೋರ ಉಂಟು. ಸೊ ಬಲೆ ನೆಕ್ಸ್ಟ್ ಎಂಕುಲು ಚಪ್ಪಲ್ ದೆತ್ತದು ಬೈದಿತ್ತದ ಯಾಕಂಡು ಅವು ಕಲ್ಲು ಮತ ಉಂಡೈತೆ ಮಸ್ತ್ ಜಾರುಂಡು. ಸೊ ಚಪ್ಪಲ್ ದೆತ್ತದು ನಡಪಲೆ ನಿಗುಲ್ ಮತ ಬರ್ಪುನಾಂಡಲ ಒಂದು ಬೇಸಿಕಲಿ ಒಂದು ಮಲ್ಲಾರ್ದ ಅಲ್ಪ ಮಿತ್ತು ಉಂಡುಗೆ ಮಲ್ಲಾರ್ದ ಲಾಸ್ಟ್ ಇಲ್ಲಿ ಒಂಜುಂಡು ಬಟ್ರಿ ನಗಲ್ನ ಅಲ್ತದ್ದು ಪೋಡು ಅಗುಲ್ ಇರೆಗ್ ನೆಗಲಿಗೆ ಗೊತ್ತಾಯ್ಚಂಡು ಅಗುಲ್ ಪನ್ಪೇರ್ ನೆಗಲಿಗೆ. ಸೊ ವ್ಯೂಸ್ ಮತ್ತು ಸೂಪರ್ ಉಂಡು. ಒಂದು ಆ್ಯಕ್ಚುಲಿ ಎಂಕುಲು ಬೇಸಿಕಲಿ ಒಂದು ಸೆಕೆಂಡ್ ಒನ್ ಫಸ್ಟ್ ಒನ್ನೇ ನಾನೆಲ್ಲ ಮಿತ್ತು ಪೋರ ಉಂಡು ಒಂದು ಸೆಕೆಂಡ್ ಸ್ಟಾಪ್ದ ತಿರ್ತಿತ್ತಿನ. ಎಂಕುಲಿತ್ತ ಮಿತ್ತು ಪೋಂದುಲ್ಲ ಇಂಚ ನಮ್ಮ ಬೈದೇನಿ ಬರ್ನಾಗ ಎಂಕಲಿಗೆ ವೀಡಿಯೋ ರೆಪ್ಪರ್ ಆಯ್ತಿತ್ತು ದಾಯಿಗೆ ಪಂಡ ಉಂಬು ರೀತಿ ಇತ್ತಂಡು ಪಂಡ ಇಂಕ ರಡ್ಡು ಚುಚ್ಚಿದಿತ್ತಂಡು. ಸೊ ಅವು ಪೋಡಿಗೆಡು ಲೈಕ್ ರಪ ಬರೋಂದಿತ್ತ ಬಕ್ಕ ನೆನಪ್ಲ ಇತ್ತಸಿ. ಸೊ ಪೋನಾಗ ವೀಡಿಯೋ ಮಲ್ತೊಂದಿಪ್ಪುನು ಐಕ್. ಸೊ ಇಂಚ ಮಿತ್ತು ಪೋಡು ಏರಾಂಡ ಸಪೋರ್ಟ್ ಇತ್ತಂಡೆ ಇಡ್ಡೆ ಮಸ್ತ್ ಬಂಗಾಂಡ ಇಂಚ ಜಪ್ಪರ ಮತ್ತು ಮಸ್ತ್ ಬಂಗ ಹಾಪುಂಡು ಏರಾಂಡ ಗಟ್ಟಿದ್ದ ಜನಂದೆ ತುಂಬಲಿ. ಸೊ ಇತ್ತ ಬಲ್ಪುನ ದಯ ಪಂಡ ನಿಗುಲು ತೂವಲಿ ಎಂಕುಲು ಬಲ್ಪನ ಮತ್ತು ದಯ ಪಂಡ ಅಲ್ಪ ಚೂರು ಪರ್ತುಂತಂಡ ಉಂಬುರು ಮಿತ್ತು ಬರ್ಪುಂಡು ಐಕ್ ನಮ್ಮ ಇಂಚ ಬಲ್ತೊಂದುಲ್ಲ. ಸೊ ಕ್ಯಾಮರಾಮ್ಯಾನ್ ಪಾತೊಂದುಲ್ಲ ಕೇನ್ಲಿ ನಮನ ಕ್ಯಾಮರಾಮ್ಯಾನ್ ಅಂಚನೆ ಮಧ್ಯ ಆರು ಪಾತಿರ್ವೇರು ಪಂಡ ಅರೆಗ್ಲ ಬೋರ್ ಆಪುಂಡತಿ ಇಂಚ ಮೊಬೈಲ್ ಬತ್ತೊಂದು ಅಂಚ. ಸೊ ಗೈಸ್ ಇಂಚ ಮತ್ತೆ ಪೂರಂಡು. So I wanna think that I'm also going to start content creations or not like that. See, people nowadays are jealous too much. ಫಸ್ಟ್ ಕಟ್ ಮಲ್ಪು ಗಂದಿಂಡೆ ಬಕ್ಕ ಬೇಜಾರು ಅವರ ಬಲ್ಲಿ ಆಯ್ತು ಇಪ್ಪಡು ಉಲ್ಪ ಇಂಕ ರ್ಯಾಂಪ್ ವಾಕ್ ಪನ್ಪೇರ್ ಮಾರ ಎನ್ನ ಲೆಗ್ ವರ್ಕೌಟ್ ಮಲ್ತದೆ ಎಂಕೆ ಗೊತ್ತೇ ಎನ್ನ ಬಂಗ ಕಾರ್ ಮತ್ತೆ ಕುಂಬಾರ ಒಂದು ಇತ್ತಂಡು. ಉಂಬುರ್ದ ಪೆಟ್ಟು ತಿಂದು ಅವು ನಮಕ್ ರಿಸಲ್ಟ್ ತಿಕ್ಕೊಂಡು. ಸೊ ಜಿಗಿಪ್ಸೆ ಬತ್ತು ಪೋಂಡು
ಒಂದು ನಾಯಿ ಮೂಜು ಒಂಜೇಲ್ ಹಾಕೊಂಡು ಬಟ್ ಮುಲ್ಪರಡ್ಡುಂಡು ನಾನೊಂಜಿ ಬೇತೆ ಕಡೆ ಕಟ್ಟಿದ ಹೊಡ್ದಿತ್ತೇರು. ಸೊ ನಮ ಇತ್ತೆ ಎಂಡ್ ಆಫ್ ದಿ ಗಲ್ನ ಇಲ್ಲದ ಗೇಟ್ ದಲ್ಪ ಉಲ್ಲ. ಸೊ ಒಂದು ಅಗಲ್ನ ಇಲ್ಲ ಮುಲ್ಪಡ್ದು ನಮ ನಾನೆಲ್ಲ ಮಿತ್ತು ಪೋರೆತ್ತೀನಿ. ಸೊ ನಮ್ಮ ತಿರ್ತ್ ಸ್ಕೂಟಿ ದಿತ್ತ ದಾಯ್ಪಂಡ ಅಲ್ಪ ಫುಲ್ ಮಣ್ಣು ರೋಡ್. ಸೊ ಅಲ್ಲಿ ತೊಡ್ದು ಆಪುಜಿ ಬರ್ರೈಕ್ ಬರ್ರೆ ಪೋನಾಗ ಮತ್ತೆ ಫುಲ್ ಎಡ್ಡೆ ವ್ಯೂಸ್ ಉಂಡು. ಲೈಕ್ ಅಂಚಿ ಇಂಚಿ ತೋಟ ಮತ ಉಂಡು ಅಂಚಿ ಮತ್ತೆ ಇಲ್ಲುಂಡು ದಾಲ ಈಗೆಲ್ಲ ಗ್ರೂಟ್ ಮತ್ತೆ ಗೊತ್ತಾಯ್ಚಿಂದ ಕೇನ್ ನೋಡಿ ತೂಲೆ ವ್ಯೂಸ್ ತೂಲೆ ಸೂಪರ್ ಉಂಡು. ಸೊ ದಿಸ್ ಈಸ್ ಅವರ್ ಪ್ರೋ ಕ್ಯಾಮರಾಮ್ಯಾನ್. ಸೊ ಇನಿಕೀತೆ ಗಾಯ್ಸ್ ಕೊಡೋರ ದಿಕ್ಕಗ